ನಮಸ್ಕಾರ, ವೆಲ್ಕಮ್ ಬ್ಯಾಕ್ ಟು ದಿಶಾಸ್ ಬ್ಲಾಗ್. ಒಂದೇ ಇನ್ನಿಂಕುಲು ಮ್ಯಾಚಿಂಗ್ ಒಂತೆ ಕಲರ್ ಮ್ಯಾಚ್ ಮಂದ ಡ್ರೆಸ್ ನಮ್ಮ ದೂರ ಪಿದಡ್ನಿ ಪಂಡ. ಒಂದು ನಿಮಿಷ ಕ್ಲಾಕ್ ಟವರ್ ದಲ್ಪ ಬತ್ತ ಹೋಗುವ ನಿನ್ನೆ ಹೆರು ಮೈದಾನ್ ಟೌನ್ ವಾಲ್ ನಮ್ಮ ಕಂಚದ ಬೈದನ ಕೈತಲ್ಲ ಹತ್ತು ಅಂದತೆ ಹತ್ತವರದು ಜೋರ್ ಬಡಲ ಒಂದುಂಡು ಗೈಸ್ ದಾಲದ ಎತ್ತುಕೊರುವೆರ ಫಸ್ಟ್ ತಿಂಡ್ರೆ ಬೋಯಾ ನೇ ತಿಂಡ್ರೆ ಬೋಯ ಫಸ್ಟ್ ಅಲೆ ತಿಂಡೆ ತಿನ್ನೋಯಿ ಅಡ ಪುಂಡು ಬತ್ತನ್ ಮಾಲ್ದಿ ಕೈತಲಾಯ ಓ ಸಾರಿ ಕೈತಲ್ ಮಂಗಲಗಂತಂದಿಲ್ಲ ಏನು ಪಿಜ್ಜಾ ನೆಕ್ಸಸ್ ಅಲ್ಪ ಪೋಡ್ ಕಟ್ಟು ಎದುರುಡು ಅಂದು ಕಂದರ ಸ್ಟಾಪ್ ಎಂಡೆ ಜಿಗೇಶ್ ఇప్పుడు చెక్ పనండి డిక్కీ ఓపెన్ చెడ్డీ ఓపెన్ ಎಂಚಿನಪ್ಪ ಬರ ಕಟ್ಟಂ ಬದ ಈಗ ನಿಂಗೆ ದಾದಾಪುರ ಬೋಡ ಪೂರದೆ ತೊಂಡ್ರೆ ಅಂತೀರ ಅದೇ ಅದೇ ಎಸ್ ಓರ್ ನೋ ಎಸ್ ದಾದ ಬೋಡ ಪೂರಾತ ಕಲ್ಪವೀರಿ ದಾದ ಪೂರ ಬಣ್ಣ ಒಂದು ಸೀಂಟು ದೆಪ್ಪನೆ ಅದು ಪೂರ ಮತ್ತೆ ಪಲ್ಲೆ ಅದೇ ಎರಡು ಇರ್ಬೇಕು ಮತಿ ಒಳ್ಳೆ ಧರ್ಮ ತಿಕ್ಕನು ಒಂದು ಪೂರ ಧರ್ಮ ದಿಕ್ಕುನತ್ತು ಎನ್ನ ರೈಟ್ ಪೋಲೆಗೆ ಅಲ್ಪ ಅಲ್ಪುಂಡು B1 ಲಾಸ್ಟ್ ಟೈಮ್ ಮಂಚೆ ನಿಂಕುಲು ಹೊರ ಬತ್ತದು ಒಲ್ಪ ದೀತಂದಿಜ್ಜಿ ಗಾಡಿ ಅದೇ ಇಡೀ ನಾಡ್ದು ಲಾಸ್ಟಿಗೆ ತಿಕ್ಕಡ ಕೇಸಲ್ಲಿ ಕರೆಕ್ಟ್ ಹಾಂ ಸೊ ಶೋಕುಲರ್ ಅರ್ಥ ಆಗಲ್ವಾ ಈ ಜನ ಏನನ್ನು ಬಿಡ್ತು ತಿನ್ಪಿಂತುಲೇಂದೆ ಒರಿಯೇನೆ ತಿನ್ನೊಂದು ಲೇರ್ಕುಲು ಹಲೋ ಗೈಸ್ ಮೇರೆ ಇಂಕ ನೆರೊಂದುಲ್ಲೇರಿಯೇ ದಯ ಗೊತ್ತುಂಡೆ ಮೇರೇನು ಮಾಲಗಂದಿಲ್ಲ ತೊಂಬತ್ತಿದ್ದು ಇಡೀ ಸ್ಟೇಟ್ ಬ್ಯಾಂಕ್ ತಿರ್ಗೋ ಒಂದಿಲ್ಲ ಪರ್ಚೇಸಿಂಗ್ ಆಂಡ್ ನನ್ನ ಇಲ್ಲ ಜೋರ್ ಬಲ್ಲೆ ಶಾಪಿಂಗ್ ಒಂದು ಬರೇ ನಮ್ಮ ಬರ್ರೆ ಬಲ್ಲಿ ದಯಗೋ 4 ಗಂಟೆ ಆಯ್ಕೆ ಹೋಗ್ಬೇಕು ಇತ್ತಿನ ಶಾಪ್ ಪೂರ ತಿರ್ಗಿ 10 ಮಿನಿಟ್ಸ್ ಅಂದ್ ಬೇರೆ ನಿತ್ತ ಸ್ಟೇಟ್ ಬ್ಯಾಂಕ್ ತಿರ್ಗೋದಿಲ್ಲ ಅಂತ ತಿರ್ಗಾಡೊಂದು ನಡ್ಕೊಂಡು ಹೋಗಿ ಡಿನ್ನರ್ಗೂ ಪಾಸ್ತಾ ಬೊಕ್ಕ ಮೋಮೋಸ್ ಆರ್ಡರ್ ಮಾಡ್ತೆ ಇಂಕ್ಲೊಂದು ವಿಚಿತ್ರ. ಹಲೋ ಕೋಕಾ ಕೋಲಾ ಬಟ್ ಉಂಡತಿ
ಚಿಲ್ಲಿ ಮೊಮೋಸ್ ಸೂಪರ್ ಉಂಟು. ತಿನ್ನಿ ಎಂಚುಂಟು ಏರ್ನೊಟ್ಟಿಗೆ ಏನಲ್ಲ ಶಾಪಿಂಗ್ ಬಲ್ಲಿ ಆಂಜೋಪ್ಲೆ ಇರ್ತಿದ್ದು ಶಾಪಿಂಗ್ ಬಲ್ಲಿ ಮಕ್ಕಳೊಟ್ಟಿಗೆ ಶಾಪಿಂಗ್ ಬರ್ರೇನೆ ಒಂಜಿ ಡ್ರೆಸ್ ತೆಪ್ಪರ ಉಡ್ಪಾರ ಕಿರಿಕಿರಿಲು ಒಂದು ಗಂಟೆ 2 ಗಂಟೆ ಹೋಗಿ ಅರ್ಧ ದಿನ ಬೋಡ್ತಾರೆ ಒಂದು 4 ಗಂಟೆ ಬೈದೆ ಗಂಟೆ 10 ಅಂದಿತ್ತು ಅವಳ ಒಲ್ಪ ತಿರ್ಗಾಯಿನಿ ಮಂಚದ ನಮ್ಮ ಮಂಚ ಬೈ ನಮ್ಮ ಒಲ್ಪ ಇದು ಅದು ಪೋಯದ ಅಥವರ ಅದು ನಿಂಚ ಬೈ ಒಂದು ಉಳೆ ಪಡ ವಸ್ತು ಅವಳ ಮಾಲ್ ನೆಕ್ಸ್ಟ್ ಮಾಲ್ ತಿರ್ಗಾಣಲ್ಲ ಮಲ್ಲೆಜ್ಜಿ ಪಾಪ ಮೇರೆ ನಿತ್ತಿನ ಊರ ಸ್ಟೇಟ್ ಬ್ಯಾಂಕ್ ಅಂತ ತಿರ್ಗಾ ಇದೆ ನಿತ್ತಿನ ಓಡೆ ಪುಟ್ಟ ತಿರ್ಗಾಯಿ ಗೊತ್ತುಂಡೆ ಲಾಸ್ಟ್ ಬೋದು ಎತ್ತೀನಿ ನಾ ಹಾಸ್ಪಿಟ್ಲ್ ದಡಿನ ಅದೇ ಗಾಯ್ಸ್ ದಾದ ಗೊತ್ತುಂಡೆ ಕೋಡೆ ವ್ಲಾಗ್ ಕಂಟಿನ್ಯೂ ಮಲ್ಪರ ಆಯ್ತಿ ಶಾಪಿಂಗ್ ಬರಾದ್ ಬನ್ನಾಗ ಲೇಟ್ ಆಂಡ್ ಸೊ ಅಂಚಾದು ಇತ್ತೆ ಕಂಟಿನ್ಯೂ ಮಲ್ತೊಂದುಲ್ಲೆ ವ್ಲಾಗ್ ಕೋಡೆದ ವ್ಲಾಗ್ನೇ ಇನಿ ಕಂಟಿನ್ಯೂ ಮಲ್ತೊಂದುಲ್ಲೆ ಸೊ ಒಂದೇ ಇನ್ನೊಂಜಿ ಡ್ರೆಸ್ ತೋಜುಂಡೆ ಒಂದೊಂಜಿ ಡ್ರೆಸ್ ಯಾನು ಕೊಡೆ ಪರ್ಚೇಸ್ ಮಾಡ್ತೀನ ಬೊಕ್ಕೊಂಜಿ ಇಂದೆ ಮೆರೆಗ್ ಇದು ಬಟ್ ಒಂಚೂರು ಸೇಮ್ ಕಲರ್ ಮೆರ್ನ ಒಲ್ತುರ್ದೆ ತೊನ್ನಿ ಸ್ಟೈಲ್ ಯೂನಿಯನ್ ಮೆರ್ನ ಸ್ಟೈಲ್ ಯೂನಿಯನ್ ಹಿಡ್ದು ಎನ್ನ ಜುಡಿ ಹೊಡ್ದು ಎಂಕ ತಿಕ್ಕಿಜಿ ಡ್ರೆಸ್ ಬಟ್ ಒಂದು ನಾರ್ಮಲ್ ಕುರ್ತಾ 1 ನಿಮಿಷ ಅದೇ ನಾರ್ಮಲ್ ಕುರ್ತಾ ಸರಿ ಉಂಟುಲಿಪ್ಪ ಫೋಟೋಗೆ ಪೋಸ್ ಕೊರ್ಲಕ್ಕ ಒಂದುಲೇರು ನಾರ್ಮಲ್ ಕುರ್ತಾ ಡ್ರೆಸ್ ಎನ್ನ ಮೆರ್ನ ಶರ್ಟ್ ಅದೇ ಶರ್ಟ್ ಸೊ ಇತ್ತೊಂಜಿ ಪಾರ್ದೊಂಜಿ 2 ಫೋಟೋ ತೆಪ್ಪುಗ ಪಂದ್ ಐಕ್ ಪಾರ್ದ್ ನಲಿಪುಂಡ್ 2 ಜನಲ ಬೊಕ್ಕ ಎಂಚಾಡ್ ಶಾಪಿಂಗ್ ಎಕ್ಸ್ಪೀರಿಯನ್ಸ್ ಈ ಡ್ರೆಸ್ ಏತ್ ಟೈಮ್ ಔಟ್ ಡ್ರೆಸ್ ತೆಪ್ಪರೆ ಈ ಡ್ರೆಸ್ ಗಂಡ ಬೇಗ ಆತು ನಿನ್ನ ತೆಪ್ಪರೆ ಟೈಮ್ ಔಟ್ ಡ್ರೆಸ್ ಏತ್ ಗಂಟೆ ಶಟ್ ಅಪ್ 4 ಗಂಟೆ ಒಂದು ಸಲ್ವಾರ ತೆಪ್ಪರೆ ಸಲ್ವಾರ್ ಹತ್ತೊಂದು ಕುರ್ತಿಯ ಕುರ್ತಾನ ಇದೆನ್ ತೆಪ್ಪರೆ ಒಂಜಿ 10-15 ಮಿನಿಟ್ಸ್ ಆತೆ ರಪ್ಪ ಬೋದು ರಪ್ಪದೆ ತೊಂದು ಬರ್ತೀನಿ ಪಿಕ್ ಮಲ್ತೀನ ಪಿರೋಂಜಿ ಆನಿವರ್ಸರಿ ಡ್ರೆಸ್ ಅವು 4 ಗಂಟೆ 4 ಗಂಟೆ ಆಯ್ಕೆ ಹೋತು ಎಡ್ಡಾಯ್ದೆ ಶೋಕ್ ಆಯ್ದೆ ಖುಷಿ ಆಯ್ದೆ ಶಾಪ್ ಒಂದು ಅಲ್ಪ ಆಪುಜಿ ಮುಲ್ಪ ಆಪುಜಿ ಲಾಸ್ಟ್ ಹೋಯ್ದಿರ ನಮ್ಮಲ್ ಓರಂ ಮಾಲ್ ಇರ್ದು ಡೈರೆಕ್ಟ್ ಸೀದಾ ಲಾಸ್ಟ್ ಗ್ ನಮ್ಮಲ್ ತುಡ್ದು ಬರ್ತದ್ದು ಯಾನ್ ಶ್ರೀನಿವಾಸಗ್ ಹೋದು ಅಲ್ಲಿ ಪರ್ಚೇಸ್ ಮಲ್ತದ್ದು ಬರ್ತೀನಿ ಪಾಪ ಮಾರೆ 8 ಗಂಟೆ ಆತರ ಬನ್ನ ಒಂಜು ಇಲ್ಲ ಬತ್ತು ಬಿಟ್ನ 10 ಗಂಟೆ ಯಾಪಲ ಪೊನ್ನಕ ಶಾಪಿಂಗ್ ಅಂತ ಪೋಯರ ಬಲ್ಲಿ ಎನ್ನಿ ಗರ್ಲ್ಸ್ ನಕಲು ಪೊನ್ನ ನಕಲು ಶಾಪಿಂಗ್ ಮನ್ಪನಕ ಆ ನಕಲು ಪೋಯರ ಬಲ್ಲಿ ದಾಗೋ ಟೈಮ್ ಅಲ್ಪ ಉಂತೋಡು ಬಚ್ಚುದು ಪೋಯಿರು ದಾನೆ ಬಚ್ಚುದು ಪೋವಂದೆ ಎಂಕ್ಲೆ ಗಂಡ ಒನ್ ಟೈಮ್ ತೂಪುನಿ ಇಂಚ ಪತ್ಲೆ ಎಂಕ ಕೈ ಬಚ್ಚು ತೂಲಿ ಪತ್ಲೆ ಎಂಕ್ಲೆ ಗಂಡ ಹೊರ ತೂದು ಡ್ರೆಸ್ ಫಿಟ್ಟಿಂಗ್ ಓಕೆ ಅಂಡ ಬೊಕ್ಕ ನಿಕ್ಲೆಗೆ ದಾದೊಂಡು ಅವು ಪಲ್ಲೆ ನಿಕ್ಲೆ ದಾದೊಂಡು ಖಾಲಿ ಶರ್ಟ್ ಒಂಜೇನಿನ ಇನ್ನೊಂಜಿ ರಪ್ಪ ದೆಪ್ಪುನ ಎಂಕ್ಲೆ ಕಂಚತ್ತ ಆಯ್ತಾ ಅಮೌಂಟ್ ತೂಡು ಪ್ರೈಸ್ ತೂಡು ಡಿಸೈನ್ ತೂಡು ಮೆಟೀರಿಯಲ್ ತೂಡು ಕ್ಲಾತ್ ತೂಡು ಆತ ಪುರ ತೂಡು ಬಟ್ ದಾಗೋತ್ರ ಗೈಸ್ ಮಾಲ್ ಐಕೆ ಬನ್ನಿ ಒಂದು ಹೊನ್ನಕ್ಲೆ ಬೋಡು ಒಟ್ಟಿಗೆ ಬೋಡು ಅಪ್ಪ ಅಕ್ಲೆ ಒಂಜಿ ದಿನ ಕೊಂಡ ಮಲ್ಲೇಜ್ ಆದ್ರೆ ಜಾಲಿ ಆಯ್ತಾ ಅರ್ಧ ದಿನ ಜಾಲಿಂಚಿ ಮಿಡ್ಲಿ ಅಂಡ್ ಬ್ರೇಕ್ ಲೆತ್ನೆ ಬ್ರೇಕ್ ಚಾ ಜಾಲಿ ಇಜಿನ ಮೀನ್ ಅಂಚೆನ ಬೋತನ ಕಾಯಿ ಕಾರ್ ಪುರ ಬೋಡಿದು ಪೋ ದಾನೆ ಪೋಂದಿರಿ ಬಟ್ ಯಾನ್ ದಾದ ಗೊತ್ತಂದೆ 4 ಗಂಟೆ ಹೋತ ಅವಲ ಕಾರ್ಡ್ 10 ಗಂಟೆ ಆದ್ ಮೊನ್ನಾಗ 8 ಗಂಟೆ ಬೋಡಾತು ಇರ್ನ ಪನ್ನೆ 20 ನಿಮಿಷ ಉಂದು ಇರಕ್ ಸೆಲೆಕ್ಟ್ ಮಾಡ್ತೀನಿ ಯಾನತ ಈಚೆ ಇರಕ್ ಚೂಸ್ ಮಾಡ್ತೀನಿ ಯಾನ್ ಒಂದು ಬೋರ್ಡ್ ಮೂಜಿ ಪತ್ನವೆ ಶಾಪಿಂಗ್ ಆಕ್ಚುಲಿ ಏನನೇ ಜಾಸ್ತಿ ಆಯ್ತು ಅಂದ ಒಂದು ಶಾಪಿಂಗ್ ಆಕ್ಚುಲಿ ಏನನೇ ಜಾಸ್ತಿ ಆಯ್ತು ಶಾಪಿಂಗ್ ಆಕ್ಚುಲಿ ಜಾಸ್ತಿ ಆಯ್ತೀನಿ ಮೇರ್ನಾನೆ ಎಗ್ರಿ ಒತ್ತೊನ್ವೆ ಬಟ್ ದಾದ ಗೊತ್ತುಂಡೆ ಯಾನು ದೇಯ್ದ್ವೆ ಮಾಲ್ ಹಿಡ್ದು ಎಂಕ್ ದೆಪ್ಪುನೆಗ್ ದಾಲೇಜ್ ಬಟ್ ಎಂಜ ಗೊತ್ತುಂಡೆ ಅಲ್ಪ ಎಂಕ್ ಒಂಚೂರು ಕೆಲವು ಎಕ್ಸ್ಪೆನ್ಸಿವ್ ಆಂಡ್ ಎಂಕ್ ಪಂಡ ಯಾನು ಇಂಚೆ ಸಲ್ವಾರ್ ಪುರ ಒಂಚೂರು ಕಮ್ಮಿ ಆಯ್ತು ಪಾಡ್ನು ಜೀನ್ಸ್ ಜಾಸ್ತಿ ಪಾಡ್ನತೆ ಸೊ ಎಂಕ್ ಕಾಣ್ ಮೇರೆ ನಾ ಕಾಸು ದಾಯ ವೇಸ್ಟ್ ಮಲ್ಪ ಅವನೊಂದು ಹೊರ ಪಾಡ್ದು ಬೊಕ್ಕ ಏನು ಓಡ್ರು ಮುಡ್ದಿಪ್ಪುನವೇನ ಏನ್ ಪೊಕ್ಕಡೆ ಕಾಸು ದಾಯ ವೇಸ್ಟ್ ಮಾಡಿ ತೂಲೆ ಒರಿಪಾಯಿ ಜೇರೆಗೆ ಏನು 4 ಗಂಟೆ ಟೈಮ್ ವೇಸ್ಟ್ ಉಂಟು ಮೇರೆ ದೆಪ್ಪು ಮಾರೈತಿ ಹೊರ ಏತ್ ಅಲ್ಪ ಪುಣ್ಣಿತ್ತಲ್ಲ ಒಂದು ಡ್ರೆಸ್ ಕೊಟ್ಟು ಅಲ್ಲಿಗೆ ಮಂಡ್ಯ ಜದು ಬೇರೆ ಹೋಗ್ಬಿಟ್ಟು ಅಲ್ಲಿ ತೋಚ್ಕೊಂಡಲ್ಲ ಅಂದ
ಪಂಡ ಎಂಕದ ಆಗುತ್ತಾನೆ ಯಾನ್ ಒಂಜಿ ಪಂದಿತ್ತ ನಿಕ್ಲೆ ಇಂಕ ಎಂಚಿನ ಡ್ರೆಸ್ ಬೋರ್ಡ್ ತಿಂಗ್ ಮಲ್ದಿಜಿ ವಾಟ್ ಪ್ಯಾಟರ್ನ್ ಬೋರ್ಡ್ ಇಜ್ಜಾಡ್ ಬಟ್ ಎಂಕ್ ಒಂಜಿ ಇತ್ತನ್ ಪಲಾಜೋ ಪ್ಯಾಂಟ್ ಬೋರ್ಡ್ ಇತ್ತನ್ ಪಲಾಜೋ ಪ್ಯಾಂಟ್ ಐ ಅಂಚ ಬೋರ್ಡ್ ಇತ್ತುಂಡು ಪಂಡ ಸ್ಟ್ರೈಟ್ ಕುರ್ತಾ ಸೆಟ್ ಬರ್ಪದೆ ಅಂಚ ಬೊಡ್ಚಿ ಒಂಜಿ ಪಲಾಜೋ ಪ್ಯಾಂಟ್ ಬರ್ದ ಒಂಜಿ ಏ ಲೈನ್ ನಿಂಜೆ ಪನ್ಪೆರತೆ ಸ್ವಲ್ಪ ಅಂಚ ಬೋರ್ಡ್ ಬಟ್ ಇತ್ತೆ ತಿಕ್ಕಿನ ಎಂಕ್ ಓಕೆ ಎಡ್ಡೆ ಉಂಡು ಎಂಕ್ ಪರ್ಫ್ಯೂಮ್ ಇತ್ತೆ ತಿಕ್ಕಿನ ಓಕೆ ಎಡ್ಡೆ ಉಂಡು ಮೇರೆಗ್ಲಿ ಇಷ್ಟ ಆಂಡತೆ ತೂಪವೇ ನಿಕ್ಲೆಗೆಲ್ಲ ಜಾನ್ವರ್ಸರ್ದಾನಿ ತೂಪಲ್ನ ಇಂಚೊಂಡು ಅವೇ ಇತ್ತ ತಿಕ್ಕಿನಲ್ಲ ಬೆಸ್ಟ್ ಪ್ರೈಸ್ ತೆಗಿದನೆ ಎಂಕ್ಲೆಗ್ ಮಸ್ತ್ ಕಾಸ್ಟ್ಲಿ ಎತ್ತು ಓಕೆ ಎಡ್ಡೆ ಪ್ರೈಸ್ ಬಟ್ ಯಾನ್ ಐನಾತ್ ಕಮ್ಮಿದಾನೆ ತೂಂದೆ ಹೊರಪಾಡ್ದು ಉಲೈ ದಿಪ್ಪಿನ ಡ್ರೆಸ್ಗೋಸ್ಕರ ಆತ್ ಪೊಕ್ಕಳ ವೇಸ್ಟ್ ಮಾಡ್ದೆ ಜೀನ್ಸ್ ಪುರಾಣ ಅಂದೆ ಯಾನ್ ಕೊರ್ಪೆ ಪಂಡ ಯಾನ ಪಾಡಂದು ಜೀನ್ಸ್ ರಪ್ಪದೆ ಪುಜನ ಜೀನ್ಸ್ ಬೊಕ್ಕ ಟೀ ಶರ್ಟ್ ಅವು ಸುಲಭನ వచ్చిరు ಜೀನ್ಸ್ ಬೊಕ್ಕ ಟೀ ಶರ್ಟ್ ನೇರ್ ದುಂಬು ಒಂಜಿ 1 ವೀಕ್ ದುಂಪೋದೆ ಇದೆ ಎಂಕುಲು ಅಪಾಗ ಅವೇನ್ ರಪ್ಪದೆ ಇದೆ ಎಂಕುಲು ಯಾಲ ಪೋಪ ಓಕೆ ಗೈಸ್ ನಮ್ಮ ಒಂಚೂರು 2-3 ಫೋಟೋ ಶೂಟ್ ಮಲ್ತದು ಐಡ್ ಬೊಕ್ಕ ದಿಕ್ವ ಸೊ ಇನಿತ ವ್ಲಾಗ್ ನಿಕ್ಲೆಗ್ ಇಷ್ಟ ಆವತ್ತೆ ಲೈಕ್ ಮನ್ಪ್ಲೆ ಒಂಜಿ ಇಷ್ಟ ಆಂಡ ಸೊ ಎಲ್ಲದ ವ್ಲಾಗ್ ಡೆ ಅಂತ ತಿಕ್ವೆ ಬೊಕ್ಕ ಎಲ್ಲ ಆನಿವರ್ಸರಿ ದಾನಿ ಎಂಕುಲು ದಾದ ಪೂರ ಆನಿವರ್ಸರಿ ವ್ಲಾಗ್ ಮನ್ಪೇನ್ ಐಟಿಯನ್ ದೆತೊಂದಿನ ಡ್ರೆಸ್ ದ ಪೂರ ಪಾಡು ಒಂಜಿ ಡ್ರೆಸ್ ಒಂದು ಕುರ್ತಿ ಎಂಚೊಂಡು ಪಲ್ಲೆ ಸಿಂಪಲ್ ಕುರ್ತಿ ನೆಕ್ ದಾಲ ಜಾಸ್ತಿ ಕೊಡ್ತಿದ್ದೆ ನೆಕ್ 400 rupees ಕೊಡ್ತೀನಿ 3999 ಒಂಚೂರು ಲೂಸ್ ಉಂಡು ಒಂದು ಸೈಜ್ ಲ ಸ್ಮಾಲ್ ಜುಡಿಯೋಡ್ ದೆತೊನ್ ನಾನು ಸ್ಮಾಲ್ ಸೈಜ್ ಸೊ ಇನ್ನಿತ ವ್ಲಾಗ್ ನಿಕ್ಲೆಗ್ ಇಷ್ಟ ಆವುಂದೆನ್ ಇಷ್ಟ ಒಂಜಿ ಲೈಕ್ ಮನ್ಪ್ಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಚಾನೆಲ್ಗ್ ನೆಕ್ಸ್ಟ್ ವಿಡಿಯೋ ತಿಕ್ಕಗ ಪನೊಂದು ಪಂಡ ನೆಕ್ಸ್ಟ್ ವ್ಲಾಗ್ ತಿಕ್ಕಗ ಪನೊಂದು ಟಾಟಾ ಬಾಯ್ ಸಿ ಯು ಟೇಕ್ ಕೇರ್.